Guys, Hello guys. Welcome back to ಎನ್ನ YouTube channel. ಬಿಟ್ಟು channel. Hi, good morning guys. ಎಂಕಲ್ ರೆಡಿ ಜನ ಇತ್ತೆ ಗಂಟೆ ತನಕ ತೋಜಂಜು. 5:33. ಇಂಚ ಮನ್ 5:33 ಆ್ಯಂಡ್ ಈತ್ ರಾತ್ರಿ ಈತ್ ಸಾರಿ ಈತ್ ಪುಲರ್ ಕಾಂಡೆ ದಾಯಗ್ ಲಕ್ಕದ ಕುಲಂದೇರು ಕುಲೆ ತಲಕಂದೆ ಅಂದಾರ ಚೂರು ಪಡ್ತು ಕಾಪಲೆ ದಾತನ ತೋಪೋರಂಡು ಅವು ಬಾಕಿದ ಪೂರ ಮೋಲು. ಅಂಚ ಪ್ಲಾನ್ ಮಲ್ತೀನಿ ಪಂಡ ಜೊತೆನ್ಲೆ ನಾಟಕ ಮನ್ಪೈತೆ ಬತ್ತಿನಕ್ಲೆಗ್ ಯಾನೇ ಸರ್ಪ್ರೈಸ್ ಆದ್ ತೋಚೋಡು ಪಂಡ ಯಾನ್ ಬತ್ತಿನಕ್ಲೆಗ್ ಗೊತ್ತಿಜ್ಜಾಂಡ್. ಸೊ ಯಾನೇ ಸರ್ಪ್ರೈಸ್ ಕೊರೊಡು ಪಂದಿತ್ತೆ. ಅಂಡ್ ಅವು ಪ್ಲಾನ್ ಪೂರ ಫ್ಲಾಪ್ ಆಂಡ್. ಅಂಚಾದ್ ಯಾನೆಲ್ಲ ಕೊರ್ದು ಪೋಯಿ ಅಕ್ಲೆನ್ ರಿಸೀವ್ ಮನ್ಪೆರೆ. ಲಕ್ಕ ಲಕ್ಕ ಬಲ. ಏನು? ಫೈನಲಿ ಬತ್ತಾಂಡ್. ಒಂದು ವೀಡಿಯೋ ಯಾನ್ ಆಲ್ಮೋಸ್ಟ್ ಮೆಗ್ಗಿಯನ್ ಕ್ಯಾಪ್ಚರ್ ಮಲ್ದೆ. ಇಜ್ಜಿನಾಯಿ ಎನ್ನ ಬ್ಲಾಗ್ಡ್ ಮಲ್ತ ವೀಡಿಯೋಸ್ ಅವಡ್ ಒಯ್ಟೆ ಅವಡ್ I ಬರ್ಪಿನಿ ಇಜ್ಜಿ. ಅಂಡ್ ಯಾನ್ ಈ ಸಲ ಆಲ್ಮೋಸ್ಟ್ ಐನ್ ಮಸ್ತ್ ಕ್ಯಾಪ್ಚರ್ ಮಲ್ಪೆ ಟ್ರೈ ಮಲ್ತಿದ್ದೆ. ರಿಕ್ಷಾಗೆ. ಎಲ್ಲಿಗೆ ಬಂದದ್ದು? ಒಂದೇರ್ದೆ ಮಾತ ತುಂಬ ಒಂದು. ನಾನು ತುಂಬ ಒಂದು ಪತ್ತೊಂದು. ಗುಜ್ಜ ಗುಜ್ಜ ಗುಜ್ಜ. ಪಾರ್ಟಿ ಬರ್ಲೆ ಫಸ್ಟ್. ಬಲ್ಲೆ ಲಗೇಜ್ ಪೂರ ಒಂದೇನು ಪತ್ತೋಡ ಒಂಜೇ ಕಾಯಿಜ್ ತುಂಬಿ ಎಂಕಾಯ್ಜೆ. ಮೊಗುಲು ಐನರೆಕ್ ಬತ್ತದೇರು ಗೈಸ್. ನನ ಯಾನ್ ಅಗುಲು ಬತ್ತಾಂಡ್ ನನ ಜೊಪ್ಪೆರ್ ಸಾಕಾದಿಪ್ಪುಂಡತ್ತ ಇಂದ್ ಯಾನ್ ಯಾನ್ ಲಜ್ಜು ಗಟ್ಟಿ ಜೊಪ್ಪುನಿಂದ್ ಪ್ಲ್ಯಾನ್ ಮಲ್ತೆ. ಮೊಕುಲು ತೂಂಡ ಜೊಪ್ಪುನ ತೋಜಿ ಪಂಚಾಯ್ತಿಗೆ ಪಂಚಾಯ್ತಿಗೆ ಪಂಚಾಯ್ತಿಗೆ. ಗೈಸ್, ಮೂಲೊಂಜಿ ತೂಲೆ, ಉಂದು ಊರು ತಕಲ್ನ rain coat, colour colour rain coat ಬೈದುಂಡು ಬೆಂಗಳೂರುಗು. ಆಂಡ ದಾದ ಎಂಕಲ್ನ ಹಣೆ ಬರ ಪಂಡ ಉಂದು ಏಪಡ್ದಿಂಚಿ ಕನತುದನ ಯಾನ್ ಲಂಚನೆ ಇಡೆಗ್ ಬನ್ನಗ ಆಲ್ಮೋಸ್ಟ್ ಒಂಜಿ ರಡ್ಡ್ ಕ ರಡ್ಡ್ ಮೂಜಿ ಕಂತುದೆ ಎನ್ನ ಫ್ರೆಂಡ್ಗ್ ಸೇರ್ತುದು. ಅವನ ಬರ್ಸನೇ ಇಜ್ಜಿ. ಏಪ ಪಾಡುನಿ ಎಂಕಂತೂ ಗೊತ್ತಿಜ್ಜಪ್ಪ. ಒಂಚನೆ ಒಂದು ಗೋಡ್ರೇಜ್ದ ಲಾಕ್ ಮಂತುದು ದೀತ ಇತ್ತೆ ಜೈ ಪಂದ್. ಮೇರ್ದಾದ ಅಡ್ಡ ಬರ್ತೀನಿ. ನಮ್ಮ ಮಾಡ್ಕೊಂಡೆ. ಸರ್ಪ್ರೈಸ್ ಕೊರ್ನಿ ಅತ್ತು ಮರೆ ಯಾನ್ ಎನ್ನುನು ಮೊಕ್ಲೆಗ್ ದಾಲ ನಿದ್ರೆ ಬರ್ಪುಜಾ? ಯಾನ್ ಏತ್ ಪೊರ್ತುಡ್ದಿಂಚಿ ಏನ ಕಾತೊಂದುಲ್ಲೆ, ನನ ಜೆಪ್ಪೆರ್ ನನ ಜೆಪ್ಪೆರ್ ಇನ್ನೊಂದು ಮೊಕುಲು ಜೆಪ್ಪುನ ತೋಜಿ ಗೈಸ್. ಯಾನ್ ಮುಚ್ಚಿ ಪಾಡ್ದ್ ಜೆಪ್ಪೆ, ಎಂಕ್ ಆವಂದ್ ನಿದ್ರೆ ಬೊರ್ತು ಕುಲ್ಲೆ. ತಿಂಡಿಗೆ. ಜೋಕ್ಲೇರ ತಿಂಡಿ ಕರಗಿತ್ತು. ರೊಟ್ಟಿ ಉಂಟು, ರೊಟ್ಟಿ ಉಂಟು. Advocate advocate ಹಾಂ ಬೇತೆ ಬೇತೆ ಏನು ಪೂಜಾ ನಮ್ಮನಿಗೆ ಲೋಯ ಆಗಬೇಕು. ಆಣ ಮಾಡಬೇಕು ಲೋಯ ಕೇಂದ್ರ. ಕೋರ್ಟ್ದಲ್ಲಿ ಸ್ವಂತ. बोल. ಕೋರ್ಟ್ದ. ಕೋರ್ಟ್. ಹ್ಞೂ. ಬೆಂಗಳೂರು ಖುಷಿ ಅಂತ. ನಂದೇನು? ಕನ್ನಡ ಕಲ್ತು ನಿತ್ತಿಲ್ಲ. ಏನಕ್ಕ? ಏನನ್ನೇ ಬರ್ತದೆ ಇಲ್ಲ ಅಡಿತಿಲ್ಲ ಮತ್ತೆ ಬಿನ್ನಿ ಅಂತ. ಇತ್ತೆ ಮೂಲೆ ಇಪ್ಪೊಡ ಅಂದಪುಂಡ. ಅವೇ ಕಂಡೆ ಶೀಶಾಗ ಪಪ್ಪಾತನ ಏತ್ ಗಂಟೆ ಬಿಟ್ಟರೆ ಪಸಂದ್ ಖುಷಿ ಬಿಟ್ಟರೆ ಇಂಬೇ 2 ಗಂಟೆ ಆಯ್ತು ಬಾ ಅವು ಇಂಚಿನ ಯಾರ ಏತ್ ಪ್ಯಾಕ್ ಮಾಡ್ಕೊಂಡು ಪೂರ ರೆಡಿ ಏನು ಬಂದು. ಏ ಯಾನ್ ತುಂಬೊಂಬತ್ತಿನ ಪಪ್ಪನ ತುಂಬೊಂಬತ್ತಿಲ ಕೈತುಜ ಅವು ನೀಲಿ ಚೀಲ ಪಡೊಂದು ಒಂಜಿ ಸೈಡ್ ಪುಗ್ಗೆಲ್ಡ್ ಗುಜ್ಜದಿ ಒಂದು ಅಂಚನೆ ಆತ ತುಮಾರ್ಪಿನಿ ಆ ಸಲ. ಕುಕ್ಕಿಂಗ್ ಆವೊಂದುಂಡು ಆರೇನೋ ಪೆಜ್ಜೊಂದುಲ್ಲೆರ್ ಅಕ್ಕನ ಐನನ ಆವೊಂದುಂಡು ತರಕಾರಿ ಚಾಪ್ ಚಾಪ್ ಕಟ್ ಮಂತೊಂದುಲ್ಲಾಲ್ ದಾದ. ಈಸಿ ಅವ. ಏನ ಮಂತೊಂದುಲ್ಲೆರ್ ಅಪ್ಪೆ? ಶ್ರೀಶಾಗ ತಿನ್ರಿ ಮೊಳಕ್ಕೆ. ಶೀಶಗ್ ತಿನ್ರೆಗ ಇತ್ತೆ ಪೆಜ್ಜ ಯಾನ್ ಪಲಾವ್ಗೆ ಪಾಡ್ರೆ ಪೆಜ್ಜೊಂದುಲ್ಲೆರಿಂದುದು. ಪಲಾವ್ದ ಪೆಜ್ಜಿ ಕೊರಿ. ಹಾಂ, ಒಂದಿಂದೆ ಬಾಲೆಗೆ ಎಂಕ್. ಅಮ್ಮ. ಹಾಂ, ನೆಪ್ಪುನ ಬಾಲೆ ಉಂಡಲ್ಲ. ಬೇಕಾ ಆ ಬನ್ನಿ ರೊಟ್ಟಿಗೆ ತಂದಾಗೆ ಆಗ ಬೇಳೆ ಪೋಪಲ್ಲ ಅಂತ ಬಾಳೆ ತೂದುಗ್ಲೋವಲ್ಲ ಈಸಿ ಉಂಟು ಹಿಂದೆಂದಲ್ಲ. ಅಂಚತ್ತುಯಾ ಒಂದು ಏನ ಅತ್ತು ಯಾನ ಯೂಟ್ಯೂಬ್ ಮಂತೊಂದು ಮಲ್ತೊಂದೆ. ಪಲಾವ್ ಮಲ್ಪನಿ. ಬಕ್ಕ ಈಯೆ ಮಲ್ಪು ಕೇನ ಯೂಟ್ಯೂಬ್ ಮಲ್ತೊಂದು ಒಂದು ದತ್ತಿಗೆ ತಂದು ಬಾಲೆದನೆ ವೀಡಿಯೋ ಮಸ್ ಮತ್ತ ಪಾಡುವೆ ಅದಾಗ ಡೈಲಿ ಅಕ್ಕ ಬಾಲೆ ದತ್ತಿಗೆ ತಂದು. ಬಾಲೆದ ಇಕ್ಕ ಕತ್ತಿಗೆ ಅಪ್ಪ ಹೆಂಗೆ ಇರ್ಬೇಕು? ಈರು ಕಿನ್ಯ ಬಾಲೆ ಆತ ಫಸ್ಟ್ದ ಈರು ಸುರುತ ಬಾಲೆ. ಇತ್ತೆ ಹೊರ್ತಿ ಉಳ್ಳಾಲ್ ಗೊತ್ತಂಡ ಅಲ್ಲ ಅಮ್ಮ ಮಗನ ಶಾಲೆ ಕಡೆ ಪೂಜೋಲು. ತಿರ್ಗದೆ ನಾಲೆಜ್. ತಿರ್ಗದು ಲೋಕಜ್ಞಾನ. ಅನ್ನ ಅವು ನಿಜ. ಅಂಚ. ಐಟ್ ಪಂಡ ಜೋಕುಲು ಕಲ್ಪೆರತಮ್ಮ ಇಂಡ ಎಂಡ ಕೆಲವೊಂಜಿ ಪ್ಲೇಸ್ ಮಾತಾಪುಂಡತ. ಇತ್ತೆ ಅಂಚೆ ಏರುಲ್ಲೇರು ಶಾಲೆ ಕಡ ಬುಡಂದೆ ತಿರ್ಗದ. ಅವು ಆಣಲ ಏತು ಚುರ್ಕೊಂಡು ಗೊತ್ತುಂಡ ಅವು ಪಂಡ ಪೇರೆಂಟ್ಸ್ಲ ಎಡ್ಡೆ ನಾಲೆಜ್ ಇಪ್ಪುಂಡತ ಇಂಗ್ಲೀಷ್ ಪೂರ ಪಾತೆರ್ದೆ ಕಲ್ಪುನು ಲ್ಯಾಂಗ್ವೇಜ್ ದಾಲ ಸ್ಕೂಲ್ ಪೋದೆ ಕಲ್ಪೊಡಿಂದಿಚ್ಚೆ. ಹ್ಞೂ. ಜನ ಕೊಡಗನ್ನು. ಎಂಕುಲು ಎಂಚ ಅಮ್ಮ ಕಿನ್ನಿಡು ಸ್ಕೂಲ್ ಪೋತೀನಿ. ಕೋಪ. ಹಾಂ. ಖುಷಿಗೆ ಪೋದು ಬರ್ಪ ಶೀಶೆ ಅಕ್ಕನ ಪೋಪೆನ್ನಗೆ ಎಲ್ಲ ಶಾಲೆ ಪೋಪೆನ್. ಯಾನ್? ರಡ್ಡ 2.5 ವರ್ಷ. ಯಾನ್? ಇಲ್ಲ, ಈಗ ಶಾಲೆಗಳ ಪುನಃ ಟೆನ್ಷನ್. ಅದ ಬುತ್ತಿ ಇತ್ತು ಜೊತೆ. ಹ್ಞೂ. ಊದಿ ಊದಿ ಬುತ್ತಿ ಬರೋದಿನ ಗೊತ್ತಾಯ್ತು. ಅಂಚತ್ತು ಕೆಲವು ಜೋಕು ಪೋರಕ್ಕೆ ಎಂಚತ್ತಲ್ಲ. ಅಂಗನವಾಡಿದ ಬಾಕಿಲೆಂಚ ಪಾಡ್ದು ಕುಲ್ಲುನು ಅಂದ್ ಈ ಅಂಕುಲು ಮೋನೆ ಮೋನೆ ತೂಪುನು ಆ ಜೋಕ್ಲೇನ ಬೇತೆ ಜೋಕ್ಲೇನ ಬುಡ್ದು ಪೋಪೆರತ. ಹಾಂ, ಅಂಚ ಎಂಕುಲು ಅಪ್ಪೆರ್ಲು ಪಿದಡಿ ಕೂತೊಂದು ಕಾಪು ಜೋಕು. ಒಂದು ಅಂಕುಲೆ ಕೈ ಕೈ ಪತ್ತ. ಇಂದು ಸೀಯ ಪೋಪ. ಅಕ್ಕ ಈ ಪೋನಾಗ ಯಾನ್ ಏನ ಮಲ್ಪೋಡ ತೋರ ಅವರೆಗಿಂದೆ ಬಾಲೆಗ್. ಶೀಶಾ ಈ ಶೋಕು ತೋಜುವೆಗೆ ಮರಣಿದ ಬ್ಲಾಗ್ಡ್ ನಾ ಹವಾ ಏನಾವು ಯಾನ್ ಪನ್ನೆನಿಗೆ ಎನ್ನಿಜಿ ಒಟ್ಟಾವು ಅನ್ಪಿ ಆಯ್ತು ನಾಚಿಕೆ ಅದಂದೆ ಝೂಮ್ ಉಡುತು ಒಂದುಲ್ಲೆ ಫೋನು ಮಂಡೆ ನಿನ್ನ. ಸಮತಿನ ಚಿಕ್ಕಿಂದೂರಿಗಿಂದೇ ಬರ್ತೀನಿ. ರಾತ್ರಿಗೆ ಒಂದು ಜನ, ಕಾಂಡೆ ಒಂದು ಜನ, ಮಧ್ಯಾಹ್ನ ಒಂದು ಜನ. ನಿದ್ರೆ ಕನ್ನಡಿಯಲ್ಲಿ ನನ್ಲ. ಯಾರದು? ಯಾರು? ಗೊತ್ತಾಂಡ. ನಡಿ, ಸ್ಕೂಲ್ ವ್ಯಾನ್ ಬರ್ತದೆ ನಡಿ. ಎಂತ ಇಲ್ಲ, ಸ್ಕೂಲ್ ಇದೆ ಇವತ್ತು. ರಜೆ ಮಾಡ್ತೀನಿ. ಮಾತಾಡು. ಜೊತೆ ಗೊತ್ತೊಂದಿಲ್ಲ. ನಿದ್ರೆ ಕಣ್ಣು ಕನನ. ತೆಲ್ಕೆದಲ್ಲ ಗಿಡ. ಲಂಚ್ ಬಾಕ್ಸ್ ಎಲ್ಲ ರೆಡಿ ಇದೆ. ಚೀಚಾ. ಜೊತೆಗೆ ಸ್ನಾನ ಮಾಡಿಸಿ ಯೂನಿಫಾರ್ಮ್ ಹಾಕು. ಸ್ಕೂಲಿಗೆ ಹೋಗಲ್ಲ ಇವತ್ತು? ಯಾಕೆ? ಇವತ್ತು ರಜೆ ಅಲ್ಲ? ರಜೆ ಅಲ್ಲ ಇವತ್ತು? ಎಲ್ಲ ತಪ್ಪಿದ್ದಾನೆ ಎಲ್ಲ. ಹತ್ತೀನಿ. ಎಲ್ಲ ಏನು? ರಜೆ. ಸಿಕ್ಕ. ತೂಪಿನಿ ದಾದ ಪಾತೆರ. ಗಾಡಿ ಮನ್ಕೊಂಡಿದ್ಯಾ? ದಾಲಕ್ಕೇನು? ಹೋಗುವ ಹೊರಗೆ, ಒಂದು ರೌಂಡ್ ಹೋಗುವ ಹೊರಗೆ, ಒಂದು ರೌಂಡ್ ಹೋಗುವ ಹೊರಗಡೆ ಸುಮ್ಮನೆ. ಗಾಡಿ ಕೀ ಉಂಟು. ಹೋಗುವ, ಹೋಗುವ. ಮೇದುಂಡು. ನಾನು ನೀನು ಹೋಗೋಣಗೆ. ನಾನು ನೀನು ಆ ಕಡೆ ಹೋಗೋಣ, ಅವ್ನು ಬೇಡ. ನೀನು ಹೋಗ ಅವನ ಜೊತೆ. ನಾ ಬರಲ್ಲ, ನಾನು ಈ ಕಡೆ ಹೋಗ್ತೀನಿ, ನೀವು ಈ ಕಡೆ ಹೋಗಿ. ಈಶಾ, ಎಲ್ಲಿಗೆ ಹೋಗೋಣಗೇನ? ಹೋಗೋಣ ಮನೆಗೆ. ಪಾತಿಗಂತೂ ಕಾಂಡೆ ಕಾಂಡೆ ಲಕ್ಕನಗನೇ ಸರ್ಪ್ರೈಸ್. ಅಲ್ಲಿಗೆ ಶಾಕ್ ಅಂಡ್ ನೈಟ್ ಇತ್ತು ಜರಿ ಇತ್ತಲ್ಪದ್ದು ಬತ್ತಿರು. ಬಂದೆ ಪೀಟು ನಿಂದು. ಬಾ. ಪತಿ ಯಾರು? ಏನಾಯ್ತು? ಸ್ಮೈಲ್ ಮಾಡು. ಪತಿ. ಅದು ಅದಕ್ಕೆ ಸ್ವೀಟ್ ಅಂತ ಅದು. ಹಾ, ಹೌದು, ಇಲ್ಲಿ ಕಟ್. ಒಳಗಿಡು ಪತಿ, ಇಲ್ಲಿ ಕಟ್ ಮಾಡುತ್ತೆ. ಒಳಗೆ ಹಾಕು ಚಪ್ಪಲ್ ಪತಿ. ಇಲ್ಲಿ ಬರ್ತದೆ. ಹಾ? ಹಾ? ಬೆಂಗಳೂರು ಗುಜ್ಜ. ಈ ವರ್ಷ ಹೌದು. ಗಟ್ಟಿ ಹಿಡ್ಕೋ. ಚೆನ್ನಾಗಿದ್ಯಾ? ಅಲ್ಲಿ ಫಸ್ಟ್ ತಿಂತು ಮತ್ತೆ ಹೋದ ವರ್ಷ ಕೊಡ್ತೀನ. ಇಜ್ಜಂದ ಅಪ್ಪಗ ಬೆಣ್ಣೆ ಇತ್ತಲ್ಲತ ಕೊಡ್ತೀನಿ ಕೊಡ್ತೀನಿ. ಅಂತಲ. ಹಾ, ಅಲ್ಲಿ ಒಂದು ಪತ್ ಇದಕ್ಕೆ ಬೀಳಕ್ಕೂ. ಪಾತಿ, ಚೆನ್ನಾಗಿದ್ಯಾ? ಹಾಂ ಹ್ಞೂ. ಒಂದೇ ಟೆಂಕುಲು ಒಂತೆ ಗುಜ್ಜ ತಿಂಡ ಬೊಕ ಒಂತೆ ಗುಜ್ಜ ದೆಸದಿ. ಅದಾಯ ಪಂಡ ಈವ್ನಿಂಗ್ ಗುಜ್ಜದ ಗಟ್ಟಿ ಮಲ್ಪಕಂದ್. ಎನ್ನ ಅಕ್ಕಗ್ ಪಂಡ ಗುಜ್ಜದ ಗಟ್ಟಿ ಪಂಡ ಮಸ್ತ್ ಇಷ್ಟ. ಅಂಚಾದ್ ಗುಜ್ಜದ ಗಟ್ಟಿ ಬಂತ ಮಲ್ಪಕ ಪಂದದು ಒಂತೆ ಒಂದು ಗುಜ್ಜ ಅಂಚಾತದು ದೆತ್ತದಿಯ. ನನ ಇತ್ತೆ ಕುಡೊಂಜಿ ಸರ್ಪ್ರೈಸ್ ಉಂಡು, ಅವು ಅಮ್ಮಗ್. ಅವೇನ ಅದು ಬೊಕ್ಕ ಎಂಕುಲು ಇಂಚನ ದೂರಾಂಡ ಪಿದಾಯಿ ಪೋದು ಬರ್ಕ ಪಂದುದೆನ್ನೆ. ಹಿಂಗೆ ಹಿಂಗೆ ಮಾಡು ಅಂದಾಗ ಹಿಂಗೆ ಮಾಡು ಬನ್ನಿ ಹಿಂಗೆ. ಹಾಂ, ಅವಂದೇ ಬರ್ಬೋದು ಅದು ಪೂರ. ಪಿದಾಡ್ದಾಂಡು ದುಡ್ಲೆಕ್ಕ ಅಂತ ದುಡ್ಲೇರು. ಓ, ಟಿನ್ ಟಿನ್ ಟಿನ್. ಡ್ಯಾನ್ಸ್. ಓ ಬಾಯ್, ಲಿಯಾನ್, ಏನದು ಹಿಂದೆ? ಓ ಬಾಯ್. ಅಮ್ಮನ ಸರ್ಪ್ರೈಸ್ ಕೊರೊಡ್ಪನೊಂದು ರೂಮ್ ಲಾಕ್ ಮಂತುದು. ಎಂಕಲ್ ಸರ್ಪ್ರೈಸ್ ರೆಡಿ ಮಂತು. ನಿಹಾನ ಮತ್ತೆ ಮತ್ತೆ ಅಂತೆ ಶ್ರೀಶ್ ಹೊಡೆ ಬೈ. ಅದೇ. ಹೆಂಗ್ ಗೊತ್ತಿಜ್ಜಿ? ಪಲೆ. ಬಾತಿ ಏ ಯಾವಾಗ ದಿನಂದು. ಅಯ್ಯಯ್ಯೋ, ಲಿಹಾನ್ ಹೋಗಲ್ಲಿ ఆయన ಕೋಟ್ಗೆ ಕೊಡಿ. ಕೋಟ್ ಕಡೆ ಯಾಕೋ ಇದು ಚಂದ ಬರಲ್ಲ. ಇದರ ಜಿಪ್ ಓಪನ್. Happy birthday, Shari. ತರ್ತದಿ ಉಫ್ ಮಕ್ಲೆ. ಉಫ್ ಮಲ್ಪರ ಅಂದ್. Happy birthday to you, happy birthday. Happy birthday ಗುಬ್ಬಿ. ಓ ಅಲ್ಲ, ಬಾಯ್ತು ಏನಲ್ಲೇನ. ಕೂತ್ಕೊಳ್ಳಿ, ಕೂತ್ಕೊಳ್ಳಿ ಇಬ್ರು. ಕುಲ್ಲೆ ಸೋಫಾಡ್ ಕುಲ್ಲ, ಸೋಫಾಡ್ ಕುಲ್ಲಲೆ. ಪಾತಿ, ಆಂಟಿಗೆ ಕೊಡು. ಅಲ್ಲೇ ಗೊತ್ತು ಬರುತ್ತೆ. ಲಿಯಾನ್ ಕೊಡು. ಅಂಚಿ ಅಲ್ಲ, ಅಲ್ಲಿ ತಿನ್ಪುನು. ತಿನ್ನು. ಲಿಹಾನ್ ಮೆಂತುಲಕ ಲಿಹಾನ್. ತಿಳಿದಲ್ಲ. ಮುಳ್ತು ನೋಡಿ. ಸರಿ, ಹ್ಞೂ. ಸರಿ ಸರಿ. ಸರಿ, ಆಯ್ ಹಗಲು ಪಿಲ್ಲೆಲು. ಬಾತಿ ಒಂಚೂರು ಲಿಹಾನ್ ಆ ಕಡೆ ಹೋಗು ಒಂಚೂರು. ಸರಿ. ಎಡ್ಡೆಡ್ಡು. ಅಂಚನೆ ಅಂತಲ್ಲ ಆಶೀಶ, ಒಂಚೂರು ಮೋನೆ ತಪ್ಪಲ್ಲ ಜನ. ಅಲ್ಲಿ. ತಿರ್ತದ್ದು ಗಿಫ್ಟ್. ರಜ್ಜನ ಅಂತಲೇ ನಿಗಲ ನಿಗಲ್ ರಜ್ಜನ. ಡೈಮಂಡ್ ಕ್ಯಾಮರಾ ನೋಡಿ, ಕೇಕ್. ಕ್ಯಾಮರಾ ನೋಡು. ಮತ್ತೆ ಆಗಲ್ಲ ಇರಲ್ಲ ಬರ್ತಾರೆ. ಏನ ಅನ್ಸದಿರ್ಲಿಲ್ಲ. ಮೇರನ ಡಿಸ್ಟ್ರಿಬ್ಯೂಷನ್ ಕಾರ್ಯಕ್ರಮ ಒಂದುಂಡು. ಹ್ಞೂ. ಎಂಕ್ ಅರೆ ದಿಯರ ಜೋಕುಲಕ್ಕೆ. ಅರೆ ಜಾಸ್ತಿ ಇಷ್ಟ. ಮಾಯಾ ಗಂಜಿ ಪೊನ್ನಗಾರಿ ಬೀಚುಂಡು. ರಿಕ್ಷಾ ಬರ್ತೀನಿ. ಜೋದಿನಲ್ಲ. ಜೋದಿನ ಅಲ್ಲಿ ಓಡೆ ಮತ್ತೆ ಮಾಲ್ ಪಲಾವ್ ಮಂತ. ಇದು ಮುಟ್ಬಾರ್ದು. ಯಾಕೆ? ಓಪನ್ ಆಗ್ತದೆ, ಬೀಳ್ತದೆ. ನನ್ನ ಕಾಲಲ್ಲಿ ಕುತ್ಕೊಳ್ತೀಯಾ? ಅತಿ ಇಲ್ಲ ನೋಡು, ಎಲ್ಲಿ ಹೋಗ್ತಿದ್ದಿ? ಅಲ್ಲಿ ಬಾಯಿ ಮಂತದೆ ಒಂದು ಸಲ ಅಂಚಿ. ಅತಿ ಚುಟ್ಟಿ, ಎಲ್ಲಿ ಎಲ್ಲಿ ಹೋಗ್ತಿದ್ದಿ? ಎಲ್ಲಿ ಹೋಗ್ತಿದ್ದಿ ಪತಿ? ಹ್ಮ್? ಎಲ್ಲಿ ಹೋಗ್ತಿದ್ದಿ? ತಿರ್ಗ್ಲಿಕ್ಕೆ, ತಿರ್ಗ್ಲಿಕ್ಕೆ ಹೋಗ್ತಿದ್ದಿ? ಹ? ತಿರ್ಗ್ಲಿಕ್ಕೆ ಹೋಗ್ತಿದ್ಯಾ? ಫೈನಲಿ ಲೊಕೇಶನ್ಗೆ ಬೈದ. ಅಮ್ಮನ ಮುಲ್ಪ ಕುಲ್ಪದೀತ ಈ ಪೋಖ್ರಿ ನುಂತದು ಇಜಿನೊಂಬೆ ಕೇನಿಜಿ ಅರೆಗ್ಲ ಅಂಚನೆ ಬೆರಿ ಬೆನತ ಅಂಚ ಬೊಕ ಸಾಕಾಪುಂಡು ಪನೊಂದು ಬೊಚ್ಚಿನ ಕುಲ್ಪದೀತ. ನಮ್ಮೈತೆ ಎಂಟ್ರಿ ಕುರ್ಕ ಪೊಯ್ ಬಲ. 13 to 14 years. ಒಂದೇನು ಮಂತೊಂದು ಅವು ತೂನಾಗ ಲಾಯ್ಕ್ ತೋಜುಂಡು. ಊ ಜನ ರಶ್ ಉಂಡು. ಎಂಕುಲು ಪಿದಾಡ್ನೆ, ಎಂಕ ಒಂದಿಚ್ಚು ಮುಲ್ಪ ಉಂಬೇರಿ ಒನಾಸು ಕಾರ ಜಪ್ಪುಜಿ ಉಂಬೇರ್ ದಸರಾ ಅದು ಜೂಡಿ ದಾಲ ವೀಡಿಯೋ ಎಲ್ಲ ಮಲ್ಪರ ಇದೆ ದಾಲ ಇಜ್ಜಿ. ಅದು ಇತ್ತೆ ಶಾಪಿಂಗ್ ಮತ್ತ ಫಿನಿಶ್ ಆಂಡ್. ಮಾತೆರ್ಲ ಸಾಕಾದ್ ಕುಲೊಂದೇರು. ಸೊ ನನ್ನ ಇತ್ತೆ ಎಂಕಲೆಗ್ ಬೇತೆ ಬೇಲೆ ಉಂಡು. ಗುಜ್ಜದ ಗಟ್ಟಿ ಮಲ್ಪರುಂಡು, ಬೊಕ್ಕ ಕೋರಿದ ಸಾರು ಮಲ್ಪರುಂಡು. ಊರುಡ್ದಾಲೆಗ್ ಅಕ್ಕಗ್ ಗುಜ್ಜ ಕನಸ್ದ ಅಂಚ ಗುಜ್ಜದ ಗಟ್ಟಿ ಮಲ್ಪುನು. ಸೊ ನನ್ನ ಇತ್ತೆ ಯಾನು ಅವಿ ಕೆಲಸದ ಬಿಸಿ ಅಪ್ಪ ನಮ್ಮ ಪುರ. ನನ್ನ ಯಾನ್ ನಿಕ್ಲೆಗ್ ತಿಕ್ಕುವೆ ನೆಕ್ಸ್ಟ್ the ವಿಡಿಯೋಡು. Bye bye. Bye bye. Guys. Hello guys. Welcome back to Welcome back to ಎನ್ನ ಯೂಟ್ಯೂಬ್ ಚಾನಲ್. ಬಿಟ್ಟು channel. Hello guys. Hi guys. Welcome back to ಎನ್ನ ಯೂಟ್ಯೂಬ್ ಚಾನಲ್. ಸರಿ, ಯೂಟ್ಯೂಬ್ ಚಾನಲ್.